ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನಿ ದೊಡ್ಡಮ್ಮನವಲ್ಲೇ ಇನಿ ಸೆಕೆಂಡ್ ಡೇ ದೊಡ್ಡಮ್ಮನವಳು ಕೋಡೆಲ್ಲ ಇತ್ತೆ. ಕೋಡೆಲ್ಲ ಮುಲ್ಪಾಡ್ದೆ ಬೇಲೆ ಪೋತೀನಿ ಅಂಚ ಇನ್ನಿಲ್ಲ ಮುಲ್ಪಾಡ್ದೆ ಪೋರೆ ಇತ್ತೆಲ್ಲ ಅಕ್ಕದ ಹೆಂಗಲ್ಲ 5 ಗಂಟೆಗೆ 6:21 ಬತ್ತದು ಅಕ್ಕದು ದೋಸೆ ಮೈತ ಒಂದಿಲ್ಲ ಲೇ ಮುಲ್ ದೋಸೆ ಅವ ಒಂದುಂಡು ಮುಂದೆ ದೋಸೆ ಉದ್ದಿನ ದೋಸೆ ಬಂದ ಅದೊಟ್ಟು ಬೈತು. ಹಾಯ್ ಗೈಸ್, ಎಂತಿದ್ದಡಿ ಬೇಲೆಗೆ ಇತ್ತೆ ಒಂದು ರೂಟು ಒಂದು ಹೊಸತು ತೋಜುಂಕ್ಲಿ ಪೂರ ಒಂದು ಇತ್ತೆ ದೊಡ್ಡಮ್ಮನಲ್ಲಿ ಪಡ್ದು ಪೋಪಿನ ಬಸ್ಸಕ್ಕೆ ಕೋಡೆಲ್ಲ ಪೋತೆ ಹೆಡ್ಮಾಂಟನ ಪೋಂಡ ಸರಿ ಹಾಕು ಅಂಚ ಇತ್ತೆ ಪೋಂದುಲ್ಲೆ ಕಜಿಪು ಕಜಿಪು ದೊಡ್ಡಮ್ಮ ಮಂತೀನಿ ಮನೇಲಿ ಬೊಕ್ಕ ದೋಸೆ ಪತಂದೆ ದೋಸೆ ಈ ಕಡೆ ತಿನ್ನೆ ರಡ್ಡು ಬೊಕ್ಕ ಕೂಡ ಪತಂದೆ ಅಂಚ ಇತ್ತೆ ಹೋದು ಬೊಕ್ಕ ತೂಕ ನಾನು ಇನಿ ದಾದ ಲಾಗೋಡು ದಾದ ಉಂಡು ಗೊತ್ತುಜ್ಜಿ ತೋಡು ನೀ 30 ತಾರೀಕು ಎಲ್ಲ ಒಂಜಿ ಎಲ್ಲಂಜಿ ರಡ್ಡು ತಾರೀಕು ಪೋಪುಂಡ ಮದಿಮೆ ಉಂಡು ತೋಡು ದಾದ ಅಂದು ಡಿಸೈಡ್ ಆಚುಜಿ ನಲ್ಲ ರಜೆ ನಲ್ಲ ಕೇಂದ್ರಿಜಿ ಅಂಚ ತುಕ ಏನ ಶಾಪ್ ಹೋದು ಬೊಕ್ಕನೆ ತಿಕ್ಕುವೆನಿಕ್ಲಿಗೆ. ಹಾಯ್ ಗಾಯ್ಸ್, ಮಧ್ಯಾಹ್ನ ಅಣ್ಣೇನಿ ಬಾರಿ ಬೆಚ್ಚುಡುಲ್ಲೇರು ಇಟ್ಟ ಫಸ್ಟ್ ಟೈಮ್ ಗಾಯ್ಸ್ ಅಣ್ಣೆ ಫುಲ್ ರ್ಯಾಶ್ ಆತೇರ ಅಣ್ಣೆ ಫಸ್ಟ್ ಟೈಮ್ ಆಗ್ತದೆ ಎಂಕೊಳ್ತು ಇನಿ ಸೆಕೆಂಡ್ ಚೊಂಡನ ಬಲೆ ಪಲ್ಲೆ ಇಡಬಲೆ ಪಲ್ಲೆ ಅಂತಲೇ ಅಕ್ಕ ಬನೊಂದುಲ್ಲೆ ಅದೇ ಎಂಚ ಪಲ್ಲೆ ಎಂಚ ಪಲ್ಲೆ ಈ ಪೋಡೆ ಚೆಂಕುಲುಲ್ಲ ಯಾನುಲ್ಲತ್ತ ಪಲ್ಲೆ 385 ದಿನ ಸರಿ ಗಾದೆ ಗೊತ್ತುಂಡೆ 385 ದಿನೊಟ್ಟು ಖಾಲಿ 5 ದಿನ ಅನ್ನೆ ಸರಿ ಪೇರಿಗೆ ಬಾಕಿದ ದಿನ ಬೆಚ್ಚಡೆ ಪೇರಿಗೆ ಅರೆ ಗಾಯ್ಸ್ ಇತ್ತಕ್ಕಾಗ ಪೆಟ್ಟು ಮಾಡುವಾರ ಅದು ಗಾಯ್ಸ್ ಗಾಯ್ಸ್ ಕರೆಂಟ್ ಇಜ್ಜಿ ಕತ್ತಲೆ ಫ್ಯಾನ್ ಇಜ್ಜಿ ಕರೆಂಟ್ ಇಜ್ಜಿ ಫ್ಯಾನ್ ಇಜ್ಜಿ ಅಂದ್ರೆ ಕುಲ್ಲಕ ಇಜ್ಜಿ 5 ಗಂಟೆ ಮತ್ತೆ ಟಾಪ್ಸ್ ಬೈತಂದು ಅಲ್ಲಿಯ ಕಟ್ ಎಂಕಲ ನ್ಯಾಚುರಲ್ ಬ್ಯೂಟಿ ಇನ್ನಿ ಅತ್ತ ಏಪಲ ಎಂಕಡೆಲ್ಲ ಮೇಕಪ್ ಮಲ್ತೊಂದು ಇಜ್ಜತೆ ಅಂದ್ ಯಾವ ಲಿಪ್ಸ್ಟಿಕ್ ಪೂರ ಮೇಕಪ್ ಅನ್ಪುಜೇರು ಮೇಕಪ್ ಅಂಡ ಎಂಚ ಮೇಕಪ್ ಅಂಡ ಎಂಚ ಗೊತ್ತುಂಡತೆ ಮುರಂದ ಮೇಕಪ್ ಅಂಡ ಅಕ್ಕ ಗೊತ್ತುಂಡು ಮೇಕಪ್ ಲಿಪ್ಸ್ಟಿಕ್ ಕಾಜಲ್ ಐನರ್ ಎಲ್ಲ ಅವು ಪೂರ ಮೇಕಪ್ ಮೇಕಪ್ ಅಂಡ ಫೌಂಡೇಶನ್ ಏನ ಪೂರ ಪಾಡ್ಲೆ ಸುಮಾರು ಬಗ್ಗೆ ಉಂಡು ಅವೇನ್ ತೂಂಡೆ ತರ ತಿರುಗುವಾರ ಬೈ ಮಂದಿಲ್ಲ ಎಂಗ್ ಖಾಲಿ ಒಂಜಿ ಪೌಡರ್ ಫೇರ್ ಅಲ್ಲ ಒಲಿ ಒಂಜಿ ಲಿಪ್ಸ್ಟಿಕ್ ಒಂಜಿ ಬೊಟ್ಟು ಪೋಂಡವು ಮೋಂದಿಕ್ಕೆ ಆತೆ ಎಂಕಲ್ ದಾಲ ಮೇಕಪ್ ಪೂರ ಮನ್ಪುಜ ಅನ್ನಗೊಂಜಿ ಮಲ್ಲ ಒಂಜಿ ಮೇಕಪ್ ದ ಒಂದು ತಿಕ್ಕಾಡು ಆಪಿನಾಲ್ ಅಂಚಿನ ತಿಕ್ಕೋಡು ಬೆಂದಿನ ಪೂರ ಅರ್ಧ ಸಂಬಳ ಐಕ್ ದೀಪುಲ ಕೊಪ್ಪೋಡು ಐಕಲ ಬೊಕ ಡ್ರೆಸ್ ದೀಪುಲಕ್ಕ ಟಾಪ್ ತೋಜಾವ ಅವ್ರ ಜನ ತೂವೊಂದುಲ್ಲೇರು ಫ್ರಂಟ್ ಕ್ಯಾಮೆರಾ ಗಾಯ್ಸ್ ಇತ್ತದ ಟ್ರೆಂಡಿಂಗ್ ಟಾಪ್ ಇತ್ತದ ಲೇಡೀಸ್ ಟ್ರೆಂಡಿಂಗ್ ಟಾಪ್ ಅಲಿಯ ಕಟ್ ಕಲರ್ಸ್ ರೆಡ್ ಉಂಡು ಅಲಿಯ ಕಟ್ ಅದರಿಗೆ ದಾಲ ಬೇಲಿಜ್ಜಿ ಟೂ ಲೈಟ್ ಕಲರ್ಸ್ ಉಂಡು ಎಡ್ಡೆಡ್ಡ ರೇಟ್ ಆಗ್ತಜ್ಜಿ ಅವು ಇತ್ತೆ ಐಟಮ್ ಓಪನ್ ಮಾಡಿದ್ ಮಾತ್ರ ಸೈಜ್ ಸ್ಮಾಲ್ ಉರ್ದು XL XXL ಮುಟ್ಟ XL ಮುಟ್ಟ ಉಂಡಿಗೆ ತೂಲೆ ಕಲರ್ಸ್ ತೂಲೆ ಎಡ್ಡೆ ಕಲರ್ಸ್ ಉಂಡು ಉಂತುಲೆ ಸ್ಕೈ ಬ್ಲೂ ಎಡ್ಡೆ ತೋಜುನಾ ಒಂದೊಂಜಿ ಡಾರ್ಕ್ ಕಲರ್ ಯೆಲ್ಲೋ ಕಲರ್
ಕೆಲವರು ಡಾರ್ಕ್ ಕಲರ್ ಇಷ್ಟ ಮಾಡ್ತಾರೆ, ಕೆಲವರು ಲೈಟ್ ಕಲರ್ ಇಷ್ಟ ಮಾಡ್ತಾರೆ. ಅಂಚ ಸುಮಾರು ವೆರೈಟೀಸ್ ಉಂಡು ತುಲೆ ಗಾಯ್ಸ್. ಕಲರ್ಸ್ ಪೂರ ಎಡ್ಡೆಡ್ ಉಂಡು ಮಸ್ತ್. ಆಯ್ತು ರೇಟ್ ಆಗ್ತದೆ, ರೇಟ್ ಏನೊಚ್ಚಿ ಒಂದು ಪ್ರೈಸ್ ಆಗ್ತದೆ ಆಯ್ತಾ. ಅಂಚ ನಿಖಲ್ ಬತ್ತದು ತೂಲೆ ರೇಟ್ ಒಂದು ಅಲಿಯ ಕಟ್ ಮಸ್ತ್ ವೆರೈಟೀಸ್ ಉಂಡು ತುಲೆ. ಮೆಟೀರಿಯಲ್ ಕಾಟನ್ ಮೆಟೀರಿಯಲ್. ಅಂಚ ಅಲಿಯ ಕಟ್ ತಂದೆ ನಾರ್ಮಲ್ ಟಾಪ್ಸ್ ಎಲ್ಲ ಉಂಡು. ಒಂದು ಅಲಿಯ ಕಟ್ ఒక నార్మల్ టాప్స్ లో ఉండు, ఒక నార్మల్ టాప్స్ లో ఉండు ముంతులు నెట్ల కలర్స్ ముందుల ఎస్ డబల్ ఎక్స్ఎల్ మీట సైజ్ ఉండు. నెట్ల కలర్స్ కూడా ఉండవే ముంతులు ముంతుಲೆ ವರ್ಕ್ ಬರ್ತದೆ, ವರ್ಕ್ ಬರ್ತದೆ. ನೆತ್ತಲ ರೇಟ್ ಆಗ್ತದೆ, ಪ್ರೈಸ್ ಆಗ್ತದೆ. ನೆತ್ತಲ ರೇಟ್ ಆದವುಡು ಒಯ್ತಲ್ಲ ರೇಟ್ ಆಗ್ತದೆ. ಒಂದೊಂದು ತುಲೆ ವೈಟ್ ನೆಟ್ ನೆಟ್ ನೆಟ್ಟೆ ಕಲರ್ಸ್ ಪ್ರಿಂಟೆಡ್ ಅಂಚ ಇಡೆಗೆ ತೋಜಲ್ಲ ಶ್ವೇತ ಅಲ್ಲಿ ಕೂಡ ದಿಕ್ಕು ಅವು ಮಸ್ತ್ ಒಳಗೆ ಬ್ಲ್ಯಾಕ್ ಬ್ಲ್ಯಾಕ್ ಅಲೆ ಕಟ್ಟಲ ತಿರ್ತಿಡ್ ಕಲರ್ಸ್ ಉಂಡು ಎಡೆ ಕಲರ್ಸ್ ಅವಳು ಅಲೆ ಕಟ್ಟ ಶೋಕ್ ಉಂಡಲ್ಲ ಒಂದು ಅಲೆ ಕಟ್ಟು ಕಲರ್ಸ್ ಇಟ್ಟು ಕಲರ್ ಪಿಂಕ್ ಕಲರ್ ಎಂಕ್ಲೆ ಫಸ್ಟ್ ಲೈಕ್ ಆಪುನೇ ಪಿಂಕ್ ಕಲರ್ ಉಪ್ಪುನೇ ಪಿಂಕ್ ಆಗ್ತದೆ. ಒಂದು ಪೂರ ಜಾಸ್ತಿ ರೇಟ್ ಉಪ್ಪಂದು ಒಂದು ಡೈಲಿ ಬೇರೆ ಮಲ್ಪು ನಂಚಿನ ರೇಟ್ ಆಗ್ತದೆ ಚಂದ. ಕೋಡಿಪ್ಪನ ಶಾಪ್ ಕೂಡ ವಿಸಿಟ್ ಮಾಡ್ಲೆ ಎಡ್ಡೆ ಉಂಡು ಕಲೆಕ್ಷನ್ ಪೂರ ಮಸ್ತ್ ಎಡ್ಡೆ ಉಂಡು. ಅಂಚ ಅನ್ನೆಂಕ್ಲೆ ಬೇಲೆ ಅಲ್ಪರ ಬಿಟ್ಟುಜೇರು ಅಲ್ಲ ಒಂದು ಪೂರ ಸಿಂಪಲ್ ಟಾಪ್ಸ್ ಇದೆ ಒಂದು ಪೂರ ಸಿಂಪಲ್ ಒಂದು ಆಲಿಯಾ ಕಟ್ ಆತು ಸಿಂಪಲ್ ಟಾಪ್ ಒಂದು ಆಲಿಯಾ ಕಟ್ ಒಂದೊಂದು ಚಿಕ್ಕದ ಕಲರ್ ವರ್ಷ ಒಂದು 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 ದಾಳಿ ಗೊತ್ತಿನ ಗಾಯ್ಸ್. ಒಂದು ಕಟ್ಟು ಬಿಚ್ಚನಾಗ ಅನ್ನ ರಾಶಿ ಆಯ್ನ ಕಡೆ ಅನ್ನೆ ರಾಶಿ ಅದು ಅನ್ನ ದನಿಕೆ ನೇರ್ಲಿ ಅಂಚಾಜನ ತೋಜಲೆ ಆ ಪೋಯ್ ಮದ್ಮಲೆ ಎಲ್ಲ ಅಂಚಿದ ಹೋಗಿರೋದು ಆಯ್ತಾರದ ಮದ್ಮದ ಕಮ್ಮಿ ಆಗ್ತದೆ ಪಲ್ಲೆ ಸೆಕೆ ಕಮ್ಮಿ ನೆಟ್ಗುಲ್ನೇ ಬಂಗ ಕೊಡಿ ಎಸ್ ಬಾಡ ಎಸ್ ಬಾಡ 4 ದಿನ ಕರ ಒಂದು ಹಾಸ್ಪಿಟಲ್ ಜೆಪ 4 ದಿನ ಕರ ಹಾಸ್ಪಿಟಲ್ ಜೆಪಡ ಎಸ್ ಬಾಡ ದಿನ ವರ್ಷ ವರ್ಷ ವಿಷಯ ಬೈಯದು ಬೇತೆ ಮಧ್ಯಾಹ್ನ ವಂಜಾನ ಬೈಯದು ಕೂಡ ಬೇತೆ. ಯಾಕೆ ಜನರೇ ಯಾಕೆ ಯಾಕೆ ರೀಲ್ಸ್ ಮಾಡೋರೆಲ್ಲ ಕೆಟ್ಟವರ? ಈ ಪ್ರೀತಿ ಪ್ರೇಮ ಎಲ್ಲ ಪುಸ್ತಕದ ಬದನೆಕಾಯಿ ಅಂತ ಗೊತ್ತಿಲ್ವಾ ಜನರೇ? ಸೆಕೆ ಗಾಯ್ಸ್ ಎಡ್ಡುಂಟು ಸೆಕೆ ಉಂಡತೆ ಮಂಡೆ ಪುರ ಕಾಂಡೆಡ್ದು ಬೊಕ್ಕ ಸೆಕೆ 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 ಒಂಚೂರು ಮಂಡೆ ಪುರ ಬೆಗತದು ಜತ್ತೊಂದು ನೀರು ಐಕ ತಕ್ಕಂತ ನಾನು ಈ ಒಂದು ಅಂಗಿ ಪಾರ್ತನು ಓ ದೇವರೇನೆ ಎಂಕು ಏಪರು ಇಲ್ಲ ಪೋತು ಚಿಂದಾತನು ಯಾನ ಅಂಗರ ಏಪಲ ಕಾಟನ್ ದ ಪಾಡುವೆ ಇನ್ನಿ ಒಂದು ಪಾರ್ತನು ಅದನ್ನ ಬಚ್ಚಾವು ಕಾಟನ್ ದ ಪಡ ಇದೆ ಅಂದು ಅಂಗರ ಕೆಲವರ ದಿಪ್ಪುರು ಕರೆಂಟ್ ಕೆಲವರ ದಿಪ್ಪುಜೇರು ಇವರದೇ ಇತ್ತೆ ಇವರದ್ದು ಎಂಕ್ಲು ಫ್ಯಾನ್ ಚಾಲ್ದಿ ಒಂದುಲ್ಲ ಇನ್ವರ್ಟರ್ ಖಾಲಿ ಅಂಡ ಮಿನಿ ಫ್ಯಾನ್ ಚಾಲ್ದಿ ತೋಡು ಇಡೀ ದಿನ ಆ ಬೊಕೊಂಜೇರ ಕಮೆಂಟ್ ಬರ್ದೇರು ಎನ್ನ ಫ್ಯಾನ್ ಸರ್ ಇಜ್ಜಿಗೆ ಏರಿಯವು ಎನ್ನ ಫ್ಯಾನ್ ಸರ್ ಇಂಡು ಏರ್ ಬನ್ನಿ ಯಾರು ಏರ ಚೇಂಜ್ ಮಾಡ್ತದೆ ಕಟ ಕಟ ಸೌಂಡ್ ಮಾಡ್ಕೊಂಡು ಕಟ ಕಟ ಅಂದ ಅವ್ ಎಂತ ನೀಟು ಪನೋಡಾತೆ ಯಾನ್ ಚೇಂಜ್ ಮಾಡ್ಪಾರ ಆಪುಜಿ ತಾನಿ ಯಾಕೆ ಜನರೇ ಈ ತರ ಮಾಡ್ತೀರ ಯಾಕೆ ಜನರೇ ಏನಲ್ಲ ಪುದಾರು ಕಪ್ಪಿ ಕಪ್ಪಿ ಅಲ್ಲ ಜನರೇ ನನ್ನ ಹೆಸರು ಕಿಪ್ಪಿ ಕಿಪ್ಪಿ ಕೀರ್ತಿ ಜನರೇ ಇನ್ಸ್ಟಾಗ್ರಾಮ್ ಓಪನ್ ಮಾಡ್ತನ ಎಂಚಿನ ಟ್ಯಾಲೆಂಟ್ ಉಂಡು ಗಾಯ್ಸ್ ಅಕಲ್ ಈತ ವರ್ಷ ಓಲಿತ್ತಾನ ಇನ್ಸ್ಟಾಗ್ರಾಮ್ ಬರೋಡ್ ದುಂಬು ಎಂಚಿನ ಪ್ರತಿಭೆಲು ಇಲ್ಲ ಇನ್ಸ್ಟಾಗ್ರಾಮುಡು ಬೊಕ್ಕ ಅಂಚಿನಕಲು ಜಾಸ್ತಿ ಫೇಮಸ್ ಆಪುಲ್ಲ ಅಂಚಿನಕಲೆ
ಈ ಡಿಸೆಂಟ್ ಅದ್ ಏರ್ ಒಂದು ಪಾಡೊಂದು ಪೇರ್ ತುಲೆ ಅಕಲ್ ರೀಲ್ಸ್ ಪೂರ ಪಾಡೊಂದು ಪೇರ್ ಅಕಲ್ ಪೂರ ಉಂದ್ ಆಪುಜರ್ ಫೇಮಸ್ ಆಪುಜರ್ ಅಲ್ಲ ಅಂಚ ಪೂರ ಪಾಡಿನ ಬೇಗ ಫೇಮಸ್ ಆಪಾರ ದಾದ ಬಂತಾರ ಅಶ್ವಿತ ಅದಾದ ನಿಜ ಎಂಟದೊಳಗಿಲ್ಲ ಅಂಚ ಅಂಚ ಪೂರ ವಿಷಯ ಆಪ್ಜಿ ಎಂಕ್ ಲಾಗ್ ಮಾಡ್ಪಾರ್ಲ ಒಂದು ಒಟ್ರಾಸಿ ಸೆಕೆ ಒಂದೊಂದು ಕಿರಿಕಿರಿ ಅವನು ಒಂಜಿ ಜನ ಬರೋಂದುಲ್ಲೇರು ಅರೆನು ಮೇರಿಂಚಿನ ಕರೆಂಟ್ ಬಿಲ್ ಬತ್ತಾಗ್ತನ ಅತ್ತ ಯಾಕೆ ಜನರೇ ಊಟ ಆಯ್ತಾ ಬಲೆ ಎರಡು ಪಾತ್ರೆ ಬಲೆ ಆಫೀಸ್ ತರ ನಾಚಿಗೆ ಮಾಡ್ತೊಂದುಲ್ಲೇರು ಲಾಸ್ಟ್ ಪಾಡ್ಗ ಅಂಚ ಹಾಯ್ ಫ್ರೆಂಡ್ಸ್ ಒಂದು ಏರು ಗೊತ್ತಾಡೆ ಇಬ್ಬರಲ್ಲಿ ಇಲ್ಲೋ ಕೆಲ್ಪೋದಿತ್ತೆ ನನ್ನ ಫ್ರೆಂಡ್ ಪಂಡೆ ಅಲ್ಲಿ ಚಾಕ್ಲೇಟ್ ಕಂದೋದು ಇಂಕಿನಿ ಐಟ ಅಲ್ಲೊಟ್ಟಿ ತಿನ್ನೊಂದು ಮೊದಲು ಸ್ವಾತಿ ಪಂದು ಅಲ್ಲ ಕಝೀನ್ ಚಾಕ್ಲೇಟ್ ತುಲೆ ಮಸ್ತ್ ಉಂಡು ದಿನೋಲ್ಲ ನನ್ನ ಚಾಕ್ಲೇಟ್ ಏನೋ ತೋರ ಅಂತಾರೆ ಚಾಕ್ಲೇಟ್ ಗದ್ದೆಗೆ ಒಂದು ತೊಟ್ಟೆ ಉಂಟು ಅಂದ್ರೆ ಮಲ್ಲ ತೊಟ್ಟೆ ಒಂದು ತೊಟ್ಟೆ ಉಂಟು ಫುಲ್ ಕಂದೋದು ಥ್ಯಾಂಕ್ ಯು ಕಂತಿನ ಏನೋ ಗುಣಗುಣ ಬಂದುಲ್ಲೋ ಅವೆಲ್ಲ ಕಟ್ ದುಬೈದ ಚಾಕ್ಲೇಟ್ ಅವೇ ಅಂಚ ಬುಕ್ಕ ಏಪ ಎದ್ದಿನಲ್ಲ ಹೋಪುನೆಲ್ಲ ಸೋಮವಾರ ಅಲ್ಲಿ ಹೋಪುನ್ಗೆ ಬೇಗ ಒಂಜಿ ಬತ್ತದ ಒಂಜಿ ಏತು ಒಂಜಿ ವಾರ ಅಂಡ ಒಂಜರೆ ವಾರ ಅಂಡು ಅಲ್ಲಿ ಹೋಪುನ್ಗೆ ರಿಟರ್ನ್ ಒಕ್ಕ ಕೂಡ ಬರ್ಪೋಲಿಗೆ ಒಂಜಿ ತಿಂಗಳು ಕರೀತು ಆಲ್ ದ ಬೆಸ್ಟ್ ಪಾರಿಗೆ ಬಾರಿ ಬಂದ್ರೆ ಆಲ್ ದ ಬೆಸ್ಟ್ ಅಶ್ವಿತಾ ಮಿಸ್ ಯು ಏನ ಮಸ್ತ್ ಮಿಸ್ ಮಾಡ್ತೇವೆ ಒಕ್ಕಡೆ ಬಂದಲ್ ಮಸ್ತ್ ಮಿಸ್ ಮಾಡ್ತೇ ಎಲ್ಲ ಮಸ್ತ್ ಮಿಸ್ ಕಣ್ಣು ಕಟ್ಟು ಒಲೆಗೆ ಕೊಡ್ತೀವಿ ನಾನು ಮೂರು ಖಾಲಿ ಹಾಯ್ ಗೈಸ್ ಕತ್ತಲಾಂಡು ತುಲೆ ಯಾನ್ ಇಲ್ಲಡೆ ಪೋದು ಬತ್ತಿನ ಇಲ್ಲಡೆ ಪೋನಾಗ ಲಾಗ್ ಮನ್ಪೊಡೊಂದೆನ್ನೆ ಮೊಬೈಲ್ ತೂನಾಗ 4% ಚಾರ್ಜ್ ಅವ್ರು ಶಾಪ್ ಚಾರ್ಜ್ ದಿಂದ ಚಾರ್ಜ್ ಯಾವೊಂದು ಇಜ್ಜಂಡು ಕರೆಂಟ್ ಎಲ್ಲ ಇತ್ತಿಜ್ಜತೆ ಅವು ಇನ್ವೆರ್ಟರ್ದ ಮಸ್ತ್ ಸ್ಲೋ ಇತ್ತಂಡು ದಿಯೆ 10% ಮುಟ್ಟ ಅಂಡು ಬೊಕ್ಕಲ ಆಂಡಲ ಅವು 4% ಮುಟ್ಟ ಬತ್ತುಂಡು ಬೊಕ್ಕ ಯಾನು ಚಾರ್ಜರ್ ಮೂಲೆ ಇತ್ತಿನಿ ಅನ್ನ ದೊಡ್ಡಮ್ಮನವಳು ಅಂಚ ಇಡೆ ಬತ್ತದೆ ಚಾರ್ಜ್ ದೀನಿ ಅಂಚ ಐತೆ ಬತ್ತದು ಚಾ ಪರೊಂದುಲ್ಲ ಯಾನು ಅವಳು ಇಲ್ಲಡ್ ಚಾ ಮಂತಿಜಿ ಒರ್ತಿಯದೆ ದಾಲ ಮನ್ಪುರ್ ಬರ್ಚಿ ತೋಚುಡು ಅಂಚ ಅಜ್ಜಿ ಇಪ್ಪಂದೆ ಇಲ್ಲಿಗೆ ಉಲೈ ಪೊಗ್ಗುನಗೊಂಡತೆ ಒಂಥರ ಬೋರ್ ತೋಚುಂಡು ಅಂಚ ಅಜ್ಜಿ ಅವಳು ಹುಷಾರುಲ್ಲೇರಿಗೆ ಕಾಲ್ ಮಂತ್ ಪುರಕ್ಕೆ ಏನೊಂದುಲ್ಲ ಹುಷಾರುಲ್ಲೆ ಪಂಡೇರು ಅಂಚ ದೊಡ್ಡಮ್ಮ ಮೀನ್ದೆ ತೊಂದಿತ್ತೀರಿನಿ ಆಯ್ನ ಬೊಕ್ಕ ಫ್ರೈ ಮನ್ಪರಂಡು ಇನ್ನ ಮೀನು ಪಂಡೇರು ಕಾಂಡೆ ಇನ್ನ ಪಂಡೇರು ಬೊಕ್ಕಕ್ಕೆ ಎಂದು ಪಂತನಿಗ್ಲೇದು ಬೊಕ್ಕ ಕಜಿಪು ಕಾಂಡೆ ಮಂತದ ಮನೋಲಿ ಅದೇ ಉಂಡು ಅಲಾ ಅದೇ ಒಂದು ಅಪ್ಪೆ ಎಂಗಲ್ಲ ಇಲ್ಲಡಿ ಕಿನ್ನಿಲುಲ್ಲದ ಆಯ್ತ ಅಪ್ಪೆ ಮೋಳು ಅತ ಚೋನು ನಿನ್ನ ರಡ್ಡು ಕಿನ್ನಿಲ್ ಇಲ್ಲಡುಲ್ಲಯ್ಯ ಇಲ್ಲಡುಲ್ಲ ಕನಕನಕ್ಲೆಲ್ಲ ಅಕ್ಲೆಲ್ಲ ಕನಕನ ಐಕ್ಲೆನ್ ತೂನಾಗ ಪಾಪ ತೋಜುಂಡು ಮಾತ್ರ ಎಂಕ ಬುಡ್ದು ಬರೋಡತ ಅವೇ ಕಿನ್ನಿದ ಜತೆ ಊಳುಂಡು ಒಂದು ಏತು ಮಲ್ಲುಂಡು ತುಲ್ಲೆ ಎಂಕಲ್ಲ ಕಿನ್ನಿದ ಬಲತ್ತು ಇಜ್ಜಿಂದೆ ಅದೇ ಸೇಮ್ ದಿನ ಪಂಡ ಅವು ಈನ ಪನ್ಪುನು ಮೋಲ್ ಕಿನ್ನಿ ದೀತೀನಿ ನೆತ್ತ ಒಟ್ಟಿಗೆ ಅವ್ರಡ್ಲ ದೀತೀನಿ ಒಟ್ಟಿಗೆ ಜತೆ ಮುಕ್ಕಲು ಒಂದು ಕಿನ್ನಿ ಉಂಡತೆ ಒಂದು ಏತು ಮಲ್ಲುಂಡು ತುಲ್ಲೆ ಯಾಕೆ ದೊಡ್ಡ ಮಡಕೆ ಉಂಡೆ ಅವು ದಾನೆ ಅಂಚ ಅವ ಪಂಡೇರು ಅವು ಅಪ್ಪೆರ್ದು ದೂರ ಏನತ್ತ ಆಯ್ಕಲು ಅಂಚಾದ ಆಯ್ಕಲು ಅಂಚ ಒಂದು ಅಪ್ಪೆನ ಒಟ್ಟಿಗೆ ಎತ್ತಿನತ್ತ ಅಂಚ ಅದು ಒಂದು ಇಂಚಾಗೆ ಅಂಚಾಗೆ ತಾತನ ಅಂಡೆ ಶೂ ಕುಂಡುಲ್ಲ ಗಬ್ಬುನು ಕಿನ್ನಿಂದು ಪನ್ವೇರ ಮಲ್ಲ ಮೋಲು ಮಲ್ಲ ಮುಂಗುಸು ಮೋಲು ಅಪ್ಪೆ ಒಂದು ಅಪ್ಪೆ ಎಂಚ ಗೊತ್ತುಂಡೆ ಇಲ್ಲಾಡು ದುಮ್ಮು ಒಂಜಿ ಪೊಣ್ಣು ಪುಚ್ಚ ಇತ್ತು ಐತ ಮಗಲ್ನ ಮಗಲ್
ಮಗಲ್ ಅವು ಇಲ್ಲಡೋರಿ ಗಂಟೆ ಎತ್ತೆತುಲೆ ಐತ ದುಂಬುದ ದುಂಬು ಏರಿಯನ ಲಾಗು ತೂವೊಂದಿಪ್ಪರು ದುಂಬುಡ್ತುಲ ಆಕ್ಲೆ ಗೊತ್ತಿಪ್ಪು ಇಲ್ಲಡೋರಿ ಗಂಟೆ ಪುಚ್ಚೆತ್ತೆ ಇತೇಮಲ್ಲ ಇಂಚನೆ ಕಲ್ಲಡಿತ್ತೆ ಐತ ಜತ್ತೆತ್ತ ಒಂಜಿ ಪೊಣ್ಣು ಪುಚ್ಚೆತ್ತನ ಅವಳ ರಡ್ಡು ಪುಚ್ಚೆ ಒಂಜಿ ಗಂಟೆ ಎಲ್ಲ ಮಂಗುಲ್ಲ ಕರೆಂಟ್ ಪೋಂಡು ಸಾಂಕತಿನ ಐಟ್ ಪೊಣ್ಣು ಪುಚ್ಚೆ ಕಿನ್ನಿದೀಂಡು ಅವು ಪೊಣ್ಣು ಪುಚ್ಚೆ ಬೊಕ್ಕ ಓಡೆ ಪೋತುಂಡೊಂದು ಇಚ್ಚಿ ಅಪ್ಪೆ ಐತ ಕಿನ್ನಿ ಉಂದು ಸೋಕೊಂಡು ಅದ ಒಂದು ಅವೇನಾ ಅಂತ ಏನು ದೊಡ್ಡ ಮಾಡ ಏನು ಕಿನ್ನಿ ಕೊಡ್ದಿತ್ತೆ ಅವ್ವೆದ ಅದದೇ ಪುಚ್ಚಲಿ ಎತ್ತೈತೆ ಬೇಗ ಬಲಪ್ಪುವ ಅತ ಚೋನು ಅದ ಅಂಜು ಅಂಜು ಈಯೇರು ಇದೆ ಬೈತೀನಿ ಇನ್ನ ಇಲ್ಲೋಲು ಯಾನ್ ಮುಲ್ಪದಲ್ಲಿ ನಾನು ಇದೇ ಬೈದೀನಿ ಕುಳ್ಳಾರೆ ಗೊತ್ತುಂಡ ಖುಷಿ ಬಿಜಿ ಅಲ್ಲಿ ಮೊಬೈಲ್ ಇತ್ತಂಡಲ್ಲಿಗೆ ದಾಲ ಬುಡ್ಚಿ ಆಂಟಿಲ ಬುಡ್ಚಿ ದಾಲ ಬುಡ್ಚಿ ತಿಳ್ಪೋಲ್ ಪನ್ನಾಗ ಚೋನು ಎನ್ನ ಪುಚ್ಚಲೇನು ಮಾತ್ರ ಎನ್ನುಂಡು ದಾದ ಮನ್ಪುನ ಏಕನೇನು ಅನ್ನ ಖುಷಿ ಮನ್ಪೊಲ್ಲೆ ತಾರ್ಕಣ ಅಂದು ಇಪ್ಪಡೆ ಕುಲೋನ್ವಾ ನುಪ್ಪು ಪಾಡ್ದು ಬೈದೆ ಬಕ್ಕ ರಸ್ಕಲ ಪಾಡಿಯ ರಸ್ಕ ಕಮ್ಮಿ ತಿನ್ಪುನು ನುಂಗೆಲ್ ಮೀನು ಡಬ್ಬಿನ ದೆಪ್ಪುನಾಗ ಬತ್ತರ್ದಿಯೋ ಮೀನು ಮಾಸ ಇಜ್ಜತೆ ಆಗ್ಲಿ ಮೀನು ಮಾಸ ಪಂಡ ಇಷ್ಟ ಪುಚ್ಚಲಿಗೆ ಅಂಚ ಗೈಸ್ ನಾನು ಮೀನು ಫ್ರೈ ಮಾಡ್ಬ ಚಾಲ್ ಪರಂಡು ಆವಲೆ ತಾರ್ಕ ತೂಕ ಬಿತ್ತಂಬರ್ರ ಅಂಡಲೆ ತಾರ್ಕ ഞാൻ ചാപ്പരപ്പ പൊക്ക തിക്കുവേ മീൻ കായരದಿത്ത ಕುಲವಂದ ಐಕಲು ದೊಡಮ್ಮ ಒಂಜಿ ಕೊಡಿ ಪೋರೆಪ್ಪಿ ದರ್ದೇರು ಬೂತ ಕೊಂಡು ನೆಟೇನು ಕೈತರಡೆ ಪೋದು ಬರ್ತೀರಪ್ಪ ಉರಣಿ ಮೂಲಾಂಡ ತುಲೆ ಬೂತಗು ಅಕಲ್ ಬೈದೇರತ್ತ ಅಂಚ ನಮ್ಮಲ್ಲ ಪೋಡು ಅಕಲ್ ನಡೆ ಅಕಲ್ ಎಪ್ಪನಾಗ ಅಂಚ ಎಂಗ ಗಡ್ಜನ ಕುಳ್ಳುವ ಆರ್ ಪೋದು ಬರ್ತೀರು ಅಂಚ ಎಂಕ್ಲೆಗ್ ಮೀನುಂಡು ಮೀನ್ ಕಾಯಿ ಒಂದುಂಡು ಎಂಕ್ಲ ಖುಷಿಗ್ಲ ಆರು ಕೋರಿ ದೊನಸ್ಸುಕೊಂಡಿರು ಅಜ್ಜ ಆಯ್ ಗಾಯ್ಸ್ ಎಂಕಲ ಉನಸ್ ಪುರಾಂಡ್ ದೊಡಮ್ಮ ಪೋತೆರು ಬೂತೊಲೆಗೆ ಬೈಜೇರು ಎಂಕಲ ಬೇಗನೆ ಉಂಡ ಅಲ್ಲಿ ತೆಲ್ಪುಂತಲೆ ವ್ಲಾಗ್ ಬರ್ಪುಡ ನೆಟ್ ಆಸೆ ಚಾಕ್ಲೇಟ್ ಇತ್ತೇನು ಗಾಯ್ಸ್ ಇತ್ತ ಒಂಜಿಲ ಇಚ್ಚಿ ತುಲೆ ಫುಲ್ ಖಾಲಿ ಆಂಡ್ ಸ್ವಲ್ಪ ಶಾಪ್ ಡೇ ಒಂಜಿ 2-3 ಜನಕ್ಕೆ ಬಟ್ಟೆ ಯಾನ್ ಬೊಕ್ಕ ಒಂದು ದ್ರಾಕ್ಷಿ ಪುರ ಇತ್ತನದೆ ಅವಳು ಇಲ್ಲಡ್ದಿದ್ದು ಬತ್ತೆ ಒಂದು ಚಾಕ್ಲೇಟ್ ಕಂತಿತ್ತೆ ಮೊಲೆಗುಂದು ಮೊನ್ನ ದೊಡ್ಡ ದೆತ್ತಿಯರು ಮೆಲ್ಲ ಇಜ್ಜಿಂಡ ಈ ಜನ ಉಂಡತೆ ದೀಪುಜಿ ಒಂದೇ ದಿನ ಫುಲ್ಲು ಬುಳ್ಕ ಮಾಡ್ಕೊಂಡು ಕಾಲಿ ರಡ್ಡುಂಡು ಐಟು ಕೂಡ ಯಾನ್ ರಡ್ಡು ದೆತ್ತಿಯೇ ಯಾನ್ ಸ್ಟೇಟಸ್ ಪಾರ್ದನು ಐನ ಆತ್ ಚಾಕ್ಲೇಟ್ ತೂದಿ ಎಂಗ ಮಸ್ತ್ ಖುಷಿ ಅಂಡು ಅವ ಅನುಷ ಕೊಡ್ತೀನಿ ನನ್ನ ಫ್ರೆಂಡ್ ಅಂಚ ಐನ್ ಸ್ಟೇಟಸ್ ಪಡಿಯತೆ ಮೂಲು ಅಪ್ಸರದ ಉಮೇಶ್ ಅನ್ನೆ ತೂಯೇರಿ ಅಂಕಲ್ ನೆನ್ಪೆ ಜೋಡ ಪಾಪ ದಕ್ಕಲ್ನ ಅಂತ ಬಂಡೇರ ಅಂಚ ರಡ್ಡರಿಗೆ ದೆತ್ತಿತ್ತೆ ಬ್ಯಾಗ್ ಅವು ಕೊಡ್ದು ಬಾಟದೆ ಪೋಂಡು ಯಾನ್ ಒಂಜಿ ತಿಂತೆ ಖಾಲಿ ಬೊಕ್ಕ ರಡ್ಡ್ ಅವ್ಳು ಇಲ್ಲಡ್ದಿದ್ ಬತ್ತೆ ಒಲ್ಲ ಅಣ್ಣೆ ಮಿನಿ ತಿಂಡೆಂಡ ಅಂದ್ ಅಂಚ ಅಂಡು ಚಾಕ್ಲೇಟ್ ದ ಇನಿಯ ತಿಕ್ಕಿನಿ ಇನಿಯ ಕತಮ್ ಮಾಡು ಸೊ ಇನಿತಲಾಗಿ ಈತೆಲೆ ಪಜೆ ಬೂರೊಂದುಂಡು ಜೆಪ್ಪರೆ ಗಡ್ಡೆ ಆಯ್ನಿ ಖಾಲಿ ಎಡ್ಮರೆ ಈ ಜನ ಬೇಗ ಜೆಪ್ಪುಡ್ಗೆ ಜೊತೆ ಒಂದು ಟಿವಿ ತೂಪೋಲ್ಗೆ ಅಲ್ ಅಂಚ ಅಲೆ ಪಜೆ ಪಾಡೋದಿಲ್ಲ ನೆಟೆನೆ ಜೆಪ್ಪುನು ಯಾನ್ ಈ ಗೋಡದ ಬರಿಕ್ ದೊಡ್ಡಮ್ಮ ನಡುಟು ಆಲ ಗೋಡದ ಬರಿಕ್ ಅಂಚ ಸೊ ಇನಿತಲಾಗಿ ಈತೆ ಗೈಸ್ ನಿಕ್ಲೆಗ್ ಇಷ್ಟ ಉಂದೆನ್ವೆ ಪಿರಡ್ ಪೂರ ದೊಡ್ಡಮ್ಮನ ಸೀರೆ ರೋಜುಡ ಸೊ ನಿಕ್ಲೆಗ್ ಇಷ್ಟ ಉಂದೆನ್ವೆ ಇಷ್ಟ ಒಂಜಿ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ಏರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಬಾಯ್ ಫಸ್ಟ್ ಲೈಕ್ ಮಾಡ್ಪ್ಲೆ ಒಂದು ಯೂಟ್ಯೂಬ್ ಏನು ಪ್ಲೇ ಬಟನ್ ಮೈಕ್ ಬೋತುಲು ಪ್ಲೇ ಬಟನ್ ಐಕ್ ಏತ್ ಸಬ್ಸ್ಕ್ರೈಬರ್ ಅವಡು ಗೊತ್ತುಂಡ ಮೂಲೆಯಿಂದ 3,000 ಸಬ್ಸ್ಕ್ರೈಬರ್ ಇಪ್ಪುನು ಸೊ ಗೈಸ್ ಬಾಯ್ ಅಲ್ಲ ಪ್ಲೇ ಬಟನ್ ಅಲ್ಲೇ ಬೇಗ 1 ಲಕ್ಷ ಮನ್ಪೋಡಿಗೆ
ಯಾನ್ ಮೂಜಿ ಸಾರೋಡುಲ್ಲೆ ಅಲ್ಲು ಏರ್ನ ನಾಪುರಾಣಿ ಯೂಟ್ಯೂಬ್ ತೂತೊಲು ಪ್ಲೇ ಬಟನ್ ಅವು ತಿಕ್ಕೊಂಡತೆ 6,000 ಆವಡತೆ 1 ಲಕ್ಷ ಆವಡತೆ ಎಂದು ಎನ್ನಡ ಮುರಾಣಿ ಕೇನೊಂತೊಲು ಯೂಟ್ಯೂಬ್ ದ ಮರ್ಲು ಬಾರಿ ಉಂಡು ಪೊಣ್ಣಾಗ್ ಈ ವಿಡಿಯೋಡು ತೋಜಾವ್ಜೊಲು ಇಂಚ ಪತ್ತೊಂದು ಮೊಬೈಲ್ ಪತ್ತೊಂದು ಬಾರಿ ಆಪುಂಡು ಲಾಗಿಂಗ್ ಪೂರ ಸೊ ಇನ್ನಿತ ಲಾಗ್ ಈತೆ ಗೈಸ್ ನಿಮಗೆ ಇಷ್ಟ ಒಂದೇನು ಬಾಯ್ ವಲ್ಲಯ್ಯ ಅವರ ಬೋಲಿ ಗಜಬಲ್ ಸುಂದರಿ ಮರ್ಯಾದೆ ಪೂಜಿ ನಾನು ಚಾಕ್ಲೇಟ್ ತಿನ್ನೋದು ಅಲ್ಲೇ ಇರಗು ಆನ ನಾಡ್ ನತ್ತು ಮಾರ್ರೆ ಆನ ನಾಡ್ ನತ್ತು ಮನೆ ತೋಜಲೆ ಆಫೀಸ್ ದ ಮ್ಯಾನೇಜರ್ ಆಂಡೆ ವನಸಾಂಡೆ ಅರೆ ನಾಚಿಗೆ ಮಂತೊಂದುಲ್ಲೇರು ನಾಚಿಗೆ ಮನ್ಪೊಚ್ಚಿ ಬೊಕ ಎಲ್ಲ ಇರೋದು ಅಲ್ಪಾರು ಇತ್ತ ನಾಚಿಗೆ ಅಂತಾರಲ್ಲ ಎನ್ನ ಮರ್ಯಾದೆ